ನಮಸ್ಕಾರ ಮಾತೆಗಳ ಪಡಿಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೋಕೆಡ್ ಎದ್ಕೊಳೋದಿಲ್ಲ ಒಂದಲೇ ಆಟಿಡ್ ಕೆಲವೊಂಜಿ ಕಡೆಟ್ ವ್ಯತ್ಯಸ್ತವಾಯಿನಂಚಿನ ಲೇಸುಲು ನಡ್ಕೊಂಡು ಅಂಜಿತ್ತಿನ ಈ ಒಂಜಿ ಲೇಸ್ ನಮ್ಮ ಜೈತುಲ್ನಾಡು ಕಾಸರಗೋಡು ಎಗ್ಗೆದ ಮೊದಲಿಕೆಡು ಅಂಚನೆ ಕೇರಳ ತುಳು ಅಕಾಡೆಮಿದ ಒಟ್ಟು ಸೇರಿಗೆಡು ಕೇರಳ ತುಳು ಅಕಾಡೆಮಿದ ಸಭಾಭವನ ಇಪ್ಪನಂಚಿನ ಜಾಗೆ ತುರುಗಿಪ್ಪಲ್ಲ ಹೊಸಂಗಡಿ ಕಾಸರಗೋಡು ಜಿಲ್ಲೆದ ತುರುಗಿಪ್ಪಲ್ಲಡು ಹೊಸಂಗಡಿ ವಿಶೇಷವಾದ ನಡತನಂಚಿನ ಆಟಿದ ಲೇಸ್ ಆಟಿದ ಕೂಟ ಈಗಲ ತುಂಬ ನೀರಲ್ಲೇ ಹೋಯ್ ಆಟಿದ ಕೂಟ ಇದು ಒಂದು ಬರ್ತದೆ. ಇಲ್ಲಿ ನಮ್ಮ ಮಾತೆಲ್ಲ ಜೈತುಲ್ನಾಡು ಕಾಸರಗೋಡು ಎಗ್ಗೆ ಬುಕ್ಕ ಕೇರಳ ತುಳು ಅಕಾಡೆಮಿದ ಒಟ್ಟು ಸೇರಿಕೆಟ್ ನಡುಪುನಂಚಿನ ಆಟಿದ ಕೂಟ ಪಂಪಿನ ಒಂಜಿ ಲೇಸಿಗೆ ನಮ್ಮ ಮಾತೆಲ್ಲ ಬತ್ತು ಸೇರ್ತಾರೆ. ಇನ್ನಿತ ಈ ಲೇಸಿನ ಶುರು ಮಲ್ಪೆರ ದುಂಬು ನಮ್ಮ ಪ್ರಾರ್ಥನೆದ ಮೂಲಕ ಶುರು ಮಲ್ಪುಗ ರೇಸಿಗೆ ಪ್ರಾರ್ಥನೆಯನ್ನು ಪಣಿಯರಗೊಳ್ಳಿರು ವಿನೋದ ಪ್ರಸಾದ್ ರೈ ಒತ್ತು ಕಾರ್ಯಂತೇರು ಜೈತುಲ್ನಾಡು ಕಾಸರಗೋಡು ಎಗ್ಗೆ. ಉಡಲು ದುಲೈಗೆ ನದಂಜಿ ತುಡರು ಅರ್ಲು ಲೆಕ್ಕ ಮಲ್ತೆ ಉಡಲು ದುಲೈಗೆ ನದಂಜಿ ತುಡರು ಅರ್ಲು ಲೆಕ್ಕ ಮಲ್ತೆ ಕವಿದಿ ಮೊಬ್ಬು ಮಾಯು ಕೊಡೆಂದ ಕೈನ ಪತ್ತು ನಡಪಾಲ ಓ ಭಗವತಿ ಓ ಪ್ರಾಮರಿ ಓ ಭಗವತಿ ಓ ಪ್ರಾಮರಿ ಉಡಲು ದುಲೈಗೆ ನದಂಜಿ ತುಡರು ಅರ್ಲು ಲೆಕ್ಕ ಮಲ್ತೆ ಕೈನ ಪತ್ತು ನಡಪಾಲ ಓ ಭಗವತಿ ಓ ಪ್ರಾಮರಿ ಓ ಭಗವತಿ ಓ ನಮ್ಮನ ಇನ್ನಿತ ಈ ಆಟಿದ ಕೂಟ ಲೇಸಿಗೆ ಗುಡ್ಕಾರ್ಮೇನು ವಯಸ್ಸಿನಂಚಿನಂಚ ನಮ್ಮ ಜೈತುಲ್ನಾಡು ಕಾಸರಗೋಡು ಎಗ್ಗೆದ ಗುಡ್ಕಾಕ್ತಿ ಶ್ರೀ ಕುಶಲಾಕ್ಷಿ ವಿ ಕಣ್ಣುತೀರ್ಥ ಮೇರೆನು ಮೋಗೆಡೆ ಎತ್ಕೊಂಡು ಕುಶಲಾಕ್ಷಿ ವಿ ಕಣ್ಣುತೀರ್ಥ ಮೇರೆಗೆ ಶಾಲು ಪೊದೆತ್ತದ ಮೋಗೆಡೆ ಎತ್ಕೊಂಡು ಬಂದು ಪವಿತ್ರ ಮೇರೆಟ ಏನೋ ಅಂತದೆ. ನಮ್ಮನ ಇನ್ನಿತ ಈ ಆಟಿದ ಲೇಸು ಕೂಟನ ಪೊರ್ಲುಟ ಮಲ್ಪೆನಂಚಿನ ಅವಕಾಶ ಮಂತ್ ಕೊನ್ನಂಚಿನ ಕೇರಳ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಶುರುಕಾತ ಸೊಲ್ಮೆ ಸಂದಾಯದ ಮಂತೊಂದುಲ್ಲೆ ಅಂಚನೆ ಇನ್ನಿತ ಈ ಲೇಸಿಗೆ ನಮ್ಮ ಬಿನ್ನೇರಾದ ಬತ್ತಿನಂಚಿನ ಕೇರಳ ತುಳು ಅಕಾಡೆಮಿದ ಕಾರ್ಯಾಂತರಾಯಿನಂಚಿನ ಶ್ರೀ ಪ್ರದೀಪ್ ಕುಮಾರ್ ಮೇರೆನ ಮೋಕೆಡೆ ಎತ್ಕೊಂಡಂತುಲ್ಲೆ ಪ್ರದೀಪ್ ಕುಮಾರ್ ಮೇರೆಗೆ ಶಾಲು ಪದದ ಮೋಕೆಡೆ ಎತ್ಕೊಂಡು ಬಂದು ಕಾರ್ಯಾಂತರಾಯಿನಂಚಿನ ಜಗನ್ನಾಥ್ ಕುಲಾಲ್ ಮೇರೆಡೆ ಅನ್ಕೇಳೋಣ ಅಂಚನೆ ನಮ್ಮ ಈ ಲೇಸಿಗೆ ಕುಳತ್ ಬಿನ್ನೇರಾತ್ ಬತ್ತಿನಂಚಿನಾರು ನಮ್ಮ ಜೈತುಲ್ನಾಡು ಕೇಂದ್ರ ಸಮಿತಿದ ಒತ್ತು ಸಂಘಟನಾ ಕಾರ್ಯಾಂತರಾಯಿನಂಚಿನ ಚೈತ್ರಶ್ರೀ ಮೇರೆಲ್ನ ಯಾನ್ ಈ ಲೇಸಿಗೆ ಮೋಕೆಡೆ ಎತ್ಕೊಂಡಂತಲ್ಲ ಚೈತ್ರಶ್ರೀ ಮೇರೆಗೆ ಶಾಲು ಪದ್ಯದ ಮೋಕೆಡೆ ಎತ್ಕೊಂಡು ಬಂದು ಕೇಳೋಣಂತದೆ. ಅಂಚನೆ ಇಲ್ಲಿ ಆಟಿದ ಕೂಟ ಲೇಸಿದ ಆಟಿದ ಪೊಳಗುನು ನಮಕ್ ಮಾತೆರೆಗ್ಲ ತಿರಿಪಾಯರಗುಲೇರು ನಮ್ಮ ಜೈತುಲ್ನಾಡು ಸಂಘಟನೆದ ಪದುಕೆರಾಯನಂಚಿನ ಉಮೇಶ್ ಸಾಲಿಯಾನ್ ಮೇರೆಲ್ಲ ಯಾನ್ ಮೋಕೆಡೆ ಎತ್ಕೊಂಡೊಂದುಲ್ಲೆ ಇಂಬೆರೆನು ಶಾಲು ಪೊದೆದ ಎತ್ಕೊಂಡು ಬಂದು
ಜಗನ್ನಾಥ್ ಕುಲಾಲ್ ಮೆರಿಟ್ ಆಯನ ಕೇಳೋಣ. ಮೋಕೆಡ್ ಪ್ರತಿಯೊಂದು ಅಂಚನೆ ನಮ್ಮ ಕೇರಳ ತುಳು ಅಕಾಡೆಮಿ ನಮ್ಮ ಏನಿತ ಈ ನಿಟ್ಟೆ ಲೇಸರ್ ಭಿನ್ನರದುಳ್ಳೇರು ನಮ್ಮ ಪ್ರದೀಪ್ ಕುಮಾರ್ ಅನ್ನತ ಅಕಾಡೆಮಿದ ಕಾರ್ಯತರ ಅಂಚಿನ ಅಂಚನೆ ಕೇಂದ್ರ ಸಮಿತಿಯ ನಮ್ಮ ಚಿತ್ರಾಕ್ಷಿ ಆರೇಗಳ ಯಾನು ಪ್ರತಿಯೊಂದು ನಮ್ಮ ತುಳುನಾಡದ ನಮ್ಮ ತುಳುನಾಡನ್ನು ಪಂಪುಣ ಈ ಒಂಜಿ ಬಾರಿ ಒಂಜಿ ವಿಶೇಷದ ಒಂಜಿ ಜಾಗೆಯನ್ನು ಪಂಡ ತಪ್ಪ ಒಂದು ನಮ್ಮ ತುಳುವೇರು ಪಂಡ ಕಂಠ ಬೆನ್ನಿ ಬೆಂದದು ಪುಟ್ಟಗರ್ತದೆ ಬೊಟ್ಟು ಮಲ್ತದೆ ಕೆಸರು ಕಂಡ ಬಯಲು ಬೆಂದದು ಬದುಕೊಂದಿತ್ತ ನಮ್ಮ ತುಳುವೇರು ಪದಾಡಿ ತಿಂಗಳಿಗೂ ಪದಾಡಿ ನಮ್ಮನೆದ ಮಾನತಿಗೆ ಕೊಡ್ತೇವೆ ಭಗವಂತ ಭಕ್ತನ ಸುಗ್ಗಿ ಮುಟ್ಟ ನಮ್ಮ ವಿಶೇಷವಾಯಿನಂಚಿನ ಒಂದೊಂಜಿ ತಿಂಗಳಿಗೂ ಒಂದೊಂಜಿ ಸ್ಥಾನಮಾನ ಕೊಡ್ತೇವೆ. ಪಕ್ಕು ತಿಂಗಳು ಇಂಚಂದ್ರೆ ಪಕ್ಕುಡ್ತು ಪಕ್ಕು 25 ತೊಳೆ ನೇಜು ಪಾಟ್ಲ ಆ ನೇಜಿನ ಏನೇಳ್ತಾನೆ ಬೆನ್ನಿ ಬುಲೆನು ಮಲ್ಪುಣಂಚಿನ ಕಟ್ಟೆ ನಮ್ಮ ತುಳುವೇರು ನಾವು ಅಂಚನೆ ಪಕ್ಕು ಪಾಂಡ ಬೇಸ ಕಣಗ ಕಂಡ ಪುರ ಬರ್ಸ ಬತ್ತನ ಕಂಡ ಬದಲು ಕಂಡನು ದತ್ತು ಪಾಡ್ದೆ ಈ ಬೆನ್ನಿ ಬೆನ್ನಿಯರ ಬೋಡ ಅದು ಕಂಡನು ಕೊಡು ಮಂತದ್ದು ಮಂತದ್ದು ಇಪ್ಪಣಂಚಿನ ತಿಂಗಳು ಗಂಡ ಬೇಸ ಪಕ್ಕ ಕಾಳು ತಿಂಗಳಿಗೆ ಬಂದಾಗ ಪಕ್ಕುಡು ಪಟ್ಟ ನೇಜಿನ ದೆತ್ತದು ಏನೆಲ್ದ ಬೆನ್ನಿನ ಬೆಂದದು ಏನೆಲ್ದ ಬೆನ್ನಿ ಮುಗಿತಲ ಮಂಚಿನ ತಿಂಗಳು ಹೋಗುತ್ತಕ್ಕೆ ಅಂತ ಕಾರ್ತಿಂಗಳು ಆ ಕಾರ್ತಿ ತಿಂಗಳು ಬೆನ್ನಿ ಮುಗಿ ಅಂತ ಒಲಿಪುಣಂಚಿನ ಕಟ್ಟಲು ಉಂಡು ಒಂಜಿ ಬೊಲ್ಲದ ಬಾಯಿದ ಕಂಡ ಒಂಜಿ ಬೊಟ್ಟು ಅವು ಒಲ್ಲ ಒರಿದು ಪೋನು ಕಂಡ ಆಟಿಡು ಆ ಬೆನ್ನಿ ಮುಗಿತು ಆಟಿ ತಿಂಗಳು ಪಿರಾಕದ ಕಾಲೋಡೆ ಕೀರುಗುಟ್ಟ ಬರ್ಸ ಬರ್ಪುಣದು ವಾವಂಜಿ ಬೇಲೆಗಳ ಪೋಯರೆ ನರಮಾನ್ಯರು ಪೋಯರೆ ಪಿದೈ ಪೋಯರೆ ಆ ಒಂದು ನಂಚಿನ ತಿಂಗಳದ್ದು ಕೆಟ್ಟ ಆಟಿ ತಿಂಗಳು ಬೆನ್ನಿನ ಮುಗಿತದೆ ಇಲ್ಲದೊಳ ಕೀರಿಗುಟ್ಟ ಬರ್ಸೋಕು ದಾಯನ ಗಂಡ ಆರಾದ್ರೆ ಪುನರ್ವರ್ಸು ಪುರುಷದ ಅನ್ಪಣ ಮೂಜಿ ಬರ್ಸದ ಮೂಜಿ ಮಲ್ಲ ನಕ್ಷತ್ರ ಹೋಗುದು ಗಂಡ ಈ ಮೂಜಿ ನಕ್ಷತ್ರ ಅವು ಆಟಿ ತಿಂಗಳು ಗಾನ ಬರ್ಬೋದು ಇಂಚಿನ ಸಂದರ್ಭಗಳು ಆಟಿಗೆ ಉಳಾಯಿಕೊಂಡಾಗ ತುಂಬದ ಕಾಲೋಡು ಬಂಜಿಗೆ ಉನಿಯರೆ ತಿನಿಯರೆ ಬಾರಿ ಒಂಜಿ ಬಂಗದ ದಿನ ಯಾಪಾಗಿ ಕೆಟ್ಟ ವಾಟಿ ದುಂಬದ ಕಾಲೋಡು ಪೆಲಕಾಯಿ ಪಚ್ಚೆ ದತ್ತದು ಉಪ್ಪಡಚ್ಚಲು ಪಾಡ್ದು ಕುಕ್ಕುನು ನೇರಡ ಪಾಡ್ದು ಇದು ಈ ಒಂಜಿ ಸೊತ್ತುಳೇನು ನಮ್ಮ ಪಸಂತೋಡು ದಿಕ್ಕುಣಂಚಿನ ಸೊತ್ತುಳೇನು ತಿಂದು ಬದುಕಣಗಳು ನಮ್ಮ ತುಳುವೆ ಆಟಿದ ಈ ಒಂಜಿ ತಿಂಗಳು ಗಿರಿಗುಟ್ಟ ಬರ್ಸೋದು ನರಮಾನ್ಯನ ಆರೋಗ್ಯ ಹಾಳಾದು ಸಿರ್ಕ್ ಸಂಕಟ ಬರ್ಪುಣಂಚನ ಈ ತಿಂಗಳು ದುಂಬುದ ಕಾಲೋಡು ಆಟಿಕೆಲೆಂಜೆ ಸೋಣಡು ಜೋಗಿ ನಿರ್ಮಲೋಡು ಕನ್ಯಾಪುರ ಪಡ್ಪುಣ ಎಂಚಿನ ಕಲೆಗಾಮಿಕದ ಸತ್ತುಲೆನು ನಂಬುಣಂಚಿನ ತುಳುವೆರು ಆಟಿ ತಿಂಗಳು ಅಂಚನೆ ಆಟಿದ ಒಂಜಿ ಒಣಸಿ ಕೆಲಸಗಳ ಭಾರಿ ಒಂಜಿ ಮನದಿಗೆ ಕೊಡ್ತೇವೆ ತೇವು ತಜಂಕ್ ನಮ್ಮ ಉಪ್ಪಲಚ್ಚಿರು ನುರ್ಗೆ ತಪ್ಪು ತಿಮ್ಮರೆ ಇಂಚನೆ ಪತ್ರೋಡೆ ಇಂಚಿನಂಚಿನ ನಮ್ಮ ಊರೋಡು ತಿಪ್ಪನ ಸೊತ್ತುಲೇನೆ ದನಲ್ಲ ಮಾಗ್ತದೆ ತಿಂದದು ಬಂಜಿ ನಿಂಜಾದ ಕುರುಡಂಚಿನಗಳು ತುಳುವೇರು ನಮ್ಮ ಅರೆಗಳೋಡು ಮಂತನಂಚಿನ ತೌತೆ ಈ ತೌತೆನೆ ಪಿರದು ತಿಪ್ಪುನಂಚಿನ ಕಟ್ಟು ಆಟಿ ತಿಂಗಳು ಉಂಡು ಪದೆಂಜಿ ತುಂಬದ ಕಾಲೋಡು ಪದೆಂಜಿ ಹುಟ್ಟು ಪದೆಂಜಿನ ಮುಡಿಗಟ್ಟದ ದೀವ ಅಂತೇಳಿ ತುಳುವೇರು ಇನ್ನಿತ ಅಂಚಿನ ಕಂಡಲ ಇಚ್ಚಿ ಅಂಚಿನ ಬುಲೆಲ ಇಚ್ಚಿಂದೆ ಪರಲಿ ನಮ್ಮ ತುಳುನಾಡದ ಈ ಆಟಿಗಾರಿಗೆ ಆಟಿ ಆಡೋದೇ ಪೋಪುಡು ಸೋಣ ಓಡೋದೇ ಪೋಪುಡು ಅಂತ ಪಡ್ಪೇರು ಅಂಚಿನ ಆಟಿ ಆಡ ಸೋಣ ಓಡುನ ಇಂಚಂದ ಗಂಡ ಆಟಿದ ಬರ್ಸದ ಅಪ್ಪರ ಸೋಣ ಗಣಗಂತ ತಗ್ಗಳು ಅಂಚನೆ ಸೋಣ ತಿಂಗಳು ಪಡ್ಪುಡು ದೈವದ ಆಟಿದ ತಿಂಗಳು ದೈವದ ಸ್ಥಾನಗೂ ಗುಂಡಗು ಬಾಕಿಲ ಮಾಡ್ತಿರ್ತಾರೆ ಸೋಣ ಗಣಗ ಧರ್ಮದ ತಿಂಗಳು ಬಾಕಿಲ ತೆಪ್ಪುದು ದೈವ ಸ್ವರೂಪನು ಮನ್ಪುಣಂಚಿನ ತಿಂಗಳು ಹೋಗುದು ಗಂಡ ಸೋಣ ಆಟಿ ತಿಂಗಳು ಆಟಿ ಆಡೋದು ಕೂಡ ಸೋಣ ತಿಂಗಳು ಅಷ್ಟಮಿ ತೀರ್ಥಾಮಾವಾಸ್ಯೆ ಚೌತಿ ಇಂಚಿನ ಎಟ್ಟೆತ್ತುದ ದಿನಗಳು ಇಂದು ಪರ್ಪದ ದಿನ ಅಂಚಾನಾಗ ಸೋಣ ಓಡುದು ಅವತ್ತಂದ್ರೆ ಕುಮ್ಮೇರು ಮಜಲ ತಂಡವರಿಗೆ ನಟ್ನಂಚಿನ ಕೆರೆಂಗಿ ಇಂದೇನು ಕೂಡ ಗರ್ತದು ಈ ಸೋಣ ಕಾರಣಗ ಇಂದೇನು ತಿಂದಿದ ಅನ್ನಲ್ಲ ಬಂಜಿ ನಿಂಜಾವೇರು ಇಂಚಿನ ಸಮಯ ಹೋಗುದು ಗಂಡ ಸೋಣ ಕರೆಯಿಂದ ಪಕ್ಕ ನಿರ್ಮಲ ಬರ್ಕೊಂಡು ನಿರ್ಮಲ ಲೆಕ್ಕ ಇಂಚಂದ ಗಂಡ ನಿರ್ಮಲ ನೀರು ಮಾಡ್ತಾರೆ ಬರಕಾಳೋಡು ಬರ್ಸ ಹೊರ ತಗ್ಗದು ಹೊರ ಬುರ್ದು ಆಟಿದ್ದು ಆನೆನ ಬೆರಿಪುರ ದುಂಬು ಕಾಯ್ದಲ್ಲ ಸೋಣ ನಿರ್ಮಲ ಕಣಗ ಪೆರಪವರ ಒಂದು
ಬರ್ಸ ಅವರ ಪರಪರ ಜೋರಾದ ಬರ್ಪುಂಚಿನ ಮಟ್ಟು ಉಂಟು ಇತ್ತೆ ಆಟಿದ ತೆಡ್ಲೆಗೆ ಅಂಟ ಹೊಡೆಯುವ ಸೋಣದ ತೆಡ್ಲೆಗೆ ಸೊಂಟ ಹೊಡೆಯುವ ಒಂದು ಹೊಡೆಲ ಕಣೆ ಆಟಿದ ಅಬ್ಬರ ಕಮ್ಮಿ ಆಂಡಲ್ಲ ಆಟಿದ ಬರ್ಸದ ಅಬ್ಬರ ಜೋರ ಆಂಡಲ್ಲ ಸೋಣ ಒಂತೆ ತಗೊಂಡು ನಿರ್ಮಲದ ಕೂಡ ಬರ್ಬಹುದು ಇದರಿಂದ ಒಂದು ಪಾತ್ರೆ ಉಂಟು ಈ ಏನೆಂತ ಕೇಕ್ ಕತ್ತಿದಿನಾಗ ಬರ್ಸ ಒಂದು ಜೋರ ಅಭ್ಯಾಸ ಈ ಕೈನ ತೊಂಬೆರೆ ಹುಡ್ಗಿರತ್ತಿ ಜಾಲಿಗೆ ಎತ್ತದ ನೋಡ್ಪೇರು ಹುಡ್ಗಿರತ್ತಿ ಬಾರು ಕೊಡಿತದು ಹಾಳಾದ ಕೋಪಣಂಚಿನ ತುಂಬುದಿಂಚಿ ಇಂದು ಎಂತ ಅನುಭವ ದಯವಿಟ್ಟು ಈ ಬೆನ್ನಿದೆಲ್ಲ ಬಿಟ್ಟುನಾಯಿ ಜಾಲ ಈ ಚೌತಿಗೆ ಜಾಲಕ್ಕೆ ಕಟ್ಟಿದಿ ಅನ್ನಂಗ ಈ ಜಾಲಕ್ಕೆ ಕೊಟ್ಟುದಿಲ್ಲ ಈ ಜಾಲ ನೋಡ್ಪೇರು ಹುಡ್ಗಿರತ್ತಿ ಬರ್ಸ ಜಾಲ ಅಂತಂದಲ್ಲ ಇದು ಅಂಬಿ ಅಡಿಪುಣನೇ ಕಾಪಾಡಿಪುಣ ಬರ್ಸ ಅಂಬಿ ಎತ್ತನೇ ಬರ್ಸ ಕೊಟ್ಟಿದ್ದು ಅಂಬಿಗಾರ ಅದು ಇಂಚಿತನ ಬೊಣ್ಣೆ ದಕ್ಕಲಿಕ್ಕೆ ಒಂಜಿ ಒಳ್ಳೆ ಒಂಜಿ ಕೇಂದ್ರ ಏರ್ಲ ಬರ್ಸ ಏತು ಬರ್ತನಂದ ಕೇಂದ್ರ ನರಮಣಿ ಗುಡ್ಡದಿತ್ತನ ಇವತ್ತು ನೀವು ಬರ್ಸನೆ ಇಚ್ಚಿಂದು ಬರ್ಸ ಏರು ಬರ್ತದ ಮಾಡ್ತಾರೆ ಬೈಲ ಕೂಡ ಇಟ್ಟಿತ್ತನಾಯಿ ಬೆನ್ನಿ ದಯಮಂಟು ಇವರು ಬರ್ಸ ಏತಲ ಬರ್ತದೆ ಬರ್ಸ ಬರ್ತದ ಮೂರು ಒಂಚಲ ಪಾಡಿ ಬಿಟ್ಟು ಹಾಳಾದ ಹೋತು ಮಾಡ್ತೇವೆ ಅಂಚ ಈ ಆಟಿನ ಪಂಟು ನಾವು ಒಂಜಿಲ ಕೊಡು ತುಳುನಾಟ ಒಂದು ವಿಶೇಷವಾಯಿನ ಅಂಚಿನ ಒಂಜಿ ದಿನ ಅಂದ್ಕೊಂಡಿ ಆಟಿದ ಈ ಆಟಿದ ಮಲ್ಲ ಪೊಳಪು ಅಂತ ಸಾಧಾರಣ ನಿಕ್ಲೆ ಮಾತ ಉಂಟು ಅಂಚನೆ ಮೂಡು ಪೊಳಪುದಕ್ಕಳು ಆಟಿದ ಪೊಳಪುದಕ್ಕಳು ಅಂತ ಕುಶಲ ಕೊಳ್ಳೇರು ಅಂಚನೆ ಮಸ್ತ್ ಜನ ಉಳ್ಳೇರು ನೆತ್ತ ಬಗ್ಗೆ ಪಾತ್ರರೊಂದು ಕೊಂಡ ನಾನು ಎತ್ತಲ ಪಾತ್ರರೊಂದು ಬೋಳಿ ಹಾಗೆ ನಮ್ಮ ಈ ಆಟಿದ ಕೂಟದ ಲೇಸದ ಈ ನೆಟ್ಟು ನಮ್ಮ ತುಳುನಾಟ್ಟು ನಮ್ಮ ಎಂಚೆಂಚಿನ ವಿಷಯಗಳೇನು ನಮ್ಮ ಮದೆಟ್ಟ ಆಗ್ತದೆ ಮದೆಟ್ಟುಂಡು ಅದೆಟ್ಟುಂಡು ಓಡುಂಡು ಅಂಕಲ ಗೊತ್ತಿಚ್ಚಿ ತುಳು ಭಾಷೆನೇ ಇನ್ನಿಂತ ಮದೆಟ್ಲು ಉಂಟು ಅದೆಟ್ಲು ಉಂಟು ನಮಗೆ ಇನ್ನಿಂತ ಮದೆ ಓಡಾಡ್ತಂದ ಶಬ್ದ ಇನ್ನಿಂಚಿ ಇನಿ ನಮ್ಮ ತುಳುನು ಬಿಟ್ಟು ಇಂಗ್ಲಿಷ್ ಅಥವಾ ನಾನೊಂಜಿ ಮುಂಬೈಗೆ ಹೋಯ್ನಕ್ಲು ಹಿಂದಿ ಇಂಚನೆ ಒಂದೊಂದು ಊರಿಗೆ ಹೋಯ್ನಕ್ಲು ಒಂದೊಂದು ಭಾಷೆಯನ್ನು ಬೆರಕೆ ಮಾಡ್ಕೊಂಡು ಪಾತ್ರ ನಂಚಿನ ಕಾಲ ಇನ್ನಿಂತ ನಮ್ಮ ಇಲ್ಲದವೇ ಬರ್ತೀವಿ ಇದೇನ ನಮ್ಗೆ ತುಳು ಬರ್ತಿಚ್ಚಿ ಇನ್ನು ನಮ್ಮ ಇಲ್ಲೆಲ್ಲ ಅಡುಪಿಲು ಉಂಡಾಗಂಡ ಇಚ್ಚಿ ಕಿಚನ್ ಉಂಡಾಗಂಡ ಒತ್ತುಂಡು ಅಂಚನೆ ಬೆಂತ್ರೊಟ್ಟೆ ಉಂಡಾಗಂಡ ನಮಗೆ ಬೆಂತ್ರೊಟ್ಟೆನೆ ಇಚ್ಚಿ ಇನ್ನು ಬಾತ್ರೂಮ್ ಆಗ್ತದೆ ಅಂಚನೆ ಅವಳ ಇಚ್ಚಿ ಇನ್ನಿತ ನಮಗೆ ದಾನ ಎತ್ತನೆಲ್ಲ ಇನ್ನು ಡಿನ್ನರ್ ಇಚ್ಚಿ ಗೆಸ್ಟ್ ಬರೋದಿಲ್ಲ ಅಂಚನೆ ಸಮ್ಮನ ಇಚ್ಚಂತೆ ಪೋದೇ ಹೋಗ್ತದೆ ಇನ್ನಿತ ಡಿನ್ನರ್ಗೆ ಹೋಗ್ಬಿಡಕ್ಕಾಗ್ತದೆ ನಾವು ಇಂಥ ಡಿನ್ನರ್ಗೆ ಹೋಗೋದಿಲ್ಲ ಸಮ್ಮನ ಇಚ್ಚಿ ಮದಿನದ ಕಟ್ಟು ಕೂಡ ನಮ್ಮ ಕಟ್ಟಲೆ ನಮ್ಮನೇ ಇನ್ನಿತ ಹಾಲು ಮಲ್ಕೊಂಡು ಪೋಯನ ಹೆಚ್ಚಿನ ನಮ್ಗೆ ಗೊತ್ತಿಸಿ ಅಂಚಿನ ಕಟ್ಟಲೇನು ನಮ್ಮ ಇತ್ತೆ ಒಡಿಪೋಡಾಯಿನೋ ನನ್ನ ದುಂಬುದ ಅಂತ ಎಲ್ಲ ಭಯದ ಜವಣಿಗೆ ನಮ್ಮ ತುಳುನಾಡದ ಕಟ್ಟಲೆ ಇದನ್ನು ಪೂರ ನಮ್ಮ ಇತ್ತ ಪಂಡದು ಐನ ತೆರಿಪಾದು ದುಂಬರು ಒಳ್ಳೆ ಪೂರ ಇತ್ತದು ಅಂಚಿನ ಪೂರ ಮದೆತಾಯಿನ ನಮ್ಮ ಆಯ್ನಾತು ನಮ್ಮ ಆಯ್ನ ಬಳಿಕೆಗೆ ಬಾಡುಂಡು ನಮ್ಮ ಕಟ್ಟಲೇನು ಒಡಿಪೋಡು ದಾಯಿನ ಕಂಡ ಇನ್ನಿತ್ತೆ ದುಂಬದ ಕಾಲಡು ಒಂದು ಬೊಜ್ಜ ಅನ್ನು ನಾಡಲ್ಲ ಆ ಒಂದು ನೀರು ಕಟ್ಟಿದ್ದು ರೂಪಕ್ಕೆ ಮುಪ್ಪದೆಪ್ಪುಣಂಚಿನ ಒಂದು ಕಟ್ಟಿದ್ದು ಇನ್ನಿಂತ ನಮ್ಮ ಹೊರಗಡೆ ಇದು ಮಠ ನೊಪ್ಪು ದಕ್ಕೆ ದೀಪಣಂಚಿನ ಕಟ್ಟ ನಮ್ಮ ಇನ್ನು ತೊಳುವೇರು ಮಕ್ಕಳು ದಾಯಿನ ಗಂಡ ವಾಲ್ಡ್ ಮಲ್ಪುಣಂಚಿನ ಅಡಿಗೆ ಸುರುಕ ಅಕ್ಕಳು ಹೆಂಚಿನ ಮಂತರ ಇನ್ನು ಅಕ್ಕಳು ತೂಕೆ ತಿಂದೊಂದುಳ್ಳೇರು ಅವರು ಚಟ್ಟ ಬರೆಲ್ಲ ಅಪ್ಪಲ ನಗಾಯ್ತೆಲ್ಲ ಸುರು ಅಕ್ಕಳೇ ತಿಂದೊಂದುಳ್ಳೇರು ಬುಕ್ಕನ ಮಕ್ಕಳು ಅಕ್ಕಿಗೆ ನೊಪ್ಪು ಏರ ಬರೋದುಳ್ಳೇರು ಇದು ನಮ್ಮನೇ ಒಂದು ಭಾರತನಂಚಿನ ಒಂದು ಕಟ್ಟು ದಾಯಿನ ನಮಗೆ ಇಲ್ಲವೇ ದುಮ್ಮನಾಗಿ ಒಂದು ಕುಂಬುಡ ಕಟ್ಕೊಂಡು ಒಂದು ಕಟ್ಟೆ ಇತ್ತಲ್ಲಿ ಆ ಕುಂಬುಡ ಕಟ್ಟದ ಆ ಕುಂಬುಡನು ಕಜಪುಗ ಪಾಡ್ತು ಇಲ್ಲಲೇ ಕಜಪು ಮಂತದ್ದು ಆತ ಅಟಿಲ್ ಮಂತನೇನು ಗ್ರೂಪೆಗೆ ನೊಪ್ಪದೆತ್ತದು ನೀರಲ್ಲಿ ತಗೊಳ್ಳೋದು ಗ್ರೂಪೆಗೆ ನೊಪ್ಪದಿತ್ತದು ಗುರ್ಜಿಗೆ ನೊಪ್ಪುದಿಪ್ಪು ಮಾತೆಲ್ಲ ಒಂದು ಇತ್ತದು ಕಕ್ಕೆಗೆ ನೊಪ್ಪುದಿಪ್ಪುಣಂಚಿನ ನಮ್ಮ ತುಳುವನ್ನ ಕಟ್ಟಡು ಇನ್ನಿತ ಅಂಚಿನ ಕಟ್ಟು ಕೂಡ ಮದಟ್ಟಬಹುದು ಇನ್ನಿತ ನಮ್ಮ ಓಡೋಡು ಮಂತೊಂದುಲ್ಲ ಇನ್ನಿತ ಇಲ್ಲೋಕ್ಕೆಲ್ಲ ಹೊಲ್ದಾവുന്നുണ്ട് ಪೇಂಟೆಡ್ ಮುಂಚಿದಂಚಲು ಇಲ್ಲಟ್ನಾಗ ಇಲ್ಲದು ಇತ್ತ ಒಣಸು ರೇಟಾಗೈತಿ ಒಣಸು ಹಾಲ್ತು ಇಲ್ಲೊಕ್ಕೆಳಂಚಿ ಅದು ಬರ್ಬೂಜ ಆಪುಣಂಚ ಬುಕ್ಕ ಇತ್ತೆ ಓವುಳ ಇತ್ತೆ ನನ್ನ ಉಡೈಲೆಪ್ಪೆಲ್ಲ ಹಾಲ್ ಇವತ್ತುಳ್ಳೆ ಕ್ಯಾಟರನ್ಸ್ ಕೂಡ ಹೆಚ್ಚಲಾಗತ್ತೆ ನನ್ನ ಇತ್ತೆ ಉಡೈಲೆಪ್ಪನ ಒಂದು ಹಾಲ್ ದಿಯರ ಬಾಕೊಂಡು ನಮ್ಮ ತುಳುವರ್ನೆಟ್ಟು ಮಹಾಮಲ್ಲ ತಪ್ಪುಗೆಂಡ ಇದುಳತ್ತು ನೆಟ್ಟು ಬೇಜಾರಾಗುವುದಿಲ್ಲ ಇಲ್ಲೊಂಜಿ ತಪ್ಪು ಹೆಂಚಿನದು ಕೆಂಡ ನಮ್ಮ ಒಂಜಿ ಪೊಣ್ಣು ಬಂದಿನಲ್ಲ ಏಳು ತಿಂಗಳು ಬಯಕೆ ಮಾಡ್ಕೊಂಡ ಆ ಪೊಣ್ಣನು ಅದೆಟ್ಟು ಕುಳ್ಳಾದು ಮದೆಟ್ಟು ಮಂತದ್ದು ಬಳಸೊಂದಿತ್ತಿನ ಒಂಜಿ ಬಂಜಿನಾಲೆಗೆ ಒಂಜಿ ತಮ್ಮನ ಬಳಸು ನಂಚಿನಂದೇನೆ
ಸಾರ್ವಜನತೆ ಎದುರು ಹಾಲ್ಟ್ ಬಂತು ಕುಳ್ಳಾದೇರು ಇನ್ನು ಲಾರಿದ ಟೈರ್ದ ಕತ್ತನ ಚಕ್ಕುಳಿಲ್ಲ ಮಲ್ಲ ಫುಟ್ಬಾಲ್ ಕತ್ತನ ಉಂಡೆಲ್ಲ ಬಳಸಿದ್ದು ಒರಿಯಾಡು ಒರಿಯಾನ್ ಬಿರ್ಸ ಅವರೊಂದು ಇನ್ನೀತ ಪೋದುಳ್ಳೇರು ಅಂಚಿನ ಏತು ಸರಿ ಏತು ತಪ್ಪೊಂದು ಬಂದದ್ದು ಎಂಟು ಬೇಜಾರಾಗೊಂಡು ಒಂದು ಸರಿ ಆಗ್ತಂದು ದುಂಬುದಕ್ಕಲು ಪಡೋದುಳ್ಳೇರು ಇಂಚಿನ ಮಲ್ಪುನ ತಪ್ಪು ದಾಯಂದು ಕೆಂಡ ಒಂದು ಬಂದಿನಲೆಗೆ ಬಳಸು ನಾವು 4 ಜನ ತೂಯರ ಇಚ್ಚಿ ಆಲೆಗೆ ಪ್ರತಿ ಪೂಜೆಯ ಮಲ್ಲಿ ಐಕು ಬೋರಾದ రెండు ಜೋಗುಲೇನು ಬರಿಟು ಕುಳ್ಳಾದು ಆಲೆಗ ಆ ಒಂಜಿ ತಮ್ಮನ ಬಳಸು ಅಂಚಿನ ಒಂಜಿ ಕಟ್ಟೆ ಇತ್ತಂದು ಅಂಚನೆ ಹಿರಿಯಾಕಲು ನಾವು ಒಂಜಿ ಮದಿಪುದ ಪಾತ್ರ ಆಶೀರ್ವಾದಗಳು ಆಲೇನೆ ಕಡಪು ನಂಚಿನ ಕಟ್ಟೆ ಇರ್ತದೆ ಇನ್ನು ಅಂಚಿನ ಹೋಗ್ಬೋದು ಒಂದು ಹಾಲ್ಡ್ ಮಾಡತ್ತು ಕುಳ್ಳ ನಾವು ಬಾಕಿ ಎಂಚಿನೆಲ್ಲ ಹಾಲ್ಡ್ ಮಂತೊಳ್ಳೆ ಅಂಚಿನೇನು ಒಂಜಿ ನಮ್ಮ ಒಂಜಿ ದಾಯಗಂಡ ಒಂದು ಕೊಂಚವನ್ನ ಸೇರ್ತು ಆವಡ ಐನಂಚಿನ ಒಂದು ಲೇಸು ಈ ಬಯಕೆ ತಮ್ಮನ್ನ ಅಂದು ಪಡ್ಕೊಳವು ಐಲ್ಲ ಇನ್ನು ಹಾಲ್ಗೆ ತಂದು ಬಿಡ್ತೇವೆ ಏತೊಂದು ಬೇಜಾರ್ದ ಇಂಚಿನ ಪನ್ನೊಂದು ಬೋಂಡ 1000 ಕಟ್ಟು ಪೂರ ಈ ನಮ್ಮ ತುಳುವೇರಿಗೆ ಲಗಾಡಿ ತೆತ್ತದು ಓಡೆ ಪೂರ ಬಂತು ಬಿಡ್ತಂದು ಕೇಳ ನಮಗೂ ಒಂಜಿಲ ಗೊತ್ತಿದ್ದಂದ ಅದು ಓದುದು ಇನ್ನೇಂತ ನಮ್ಮ ಇಲ್ಲದ ಜೋಪುಟ ದಾದ ಪಂಡ ಬಂಡ್ರೆ ಮಣಿಪಂದ ಗುಳ್ಳೆ ಏನಿಂಚಿನ ಹೊತ್ತುಂಡು ಎಂಕು ಮಾತ್ರ ಹೊತ್ತುಂಡು ಇನ್ನಿಂತ ಪೂರ ಗೊತ್ತುಳ್ಳ ನಮ್ಮ ಇಲ್ಲದ ಜೋಕ್ಲೇದಿ ದಾಯನ ನಮ್ಗೆ ಅಲ್ಲ ಗೊತ್ತಿದ್ದಿ ನಮ್ಮ ಇಷ್ಟ ಗೊತ್ತಿದ್ದ ಅಂದ್ರೆ ಈತ ಮಲ್ಲ ಒಂದು ಬೈತ ನಮ್ಗೆ ಅಲ್ಲ ಗೊತ್ತಿದ್ದಿ ಅಂಚ ನಮ್ಮ ಪ್ರತಿಯೊಂದು ದಾಯನ ಪಣ್ಲೆಕ್ಕ ಏನಂದ್ರೆ ಚಿನ್ನ ಜವಣೆರು ಜೋಕುಳು ಒಂದು ಪೂರ ನೆಂಗೆ ದಾಣ ಆತನ ಕೇಳ ಸಂಸ್ಕಾರ ಸಂಸ್ಕೃತಿ ತುಳುವೆರ್ನ ಆಚಾರ ವಿಚಾರ ಕಟ್ಟು ಇದು ನಮ್ಮ ಇನ್ನೈತ ಗುರ್ತು ದುಂಬದ ಕಾಳುಗಳು ಸಾಲ ಮುರಿದು ಭತ್ತದ ಪಂತಿದ ಬಟ್ಟಿಲ ಕತ್ತಿಲ ಕೊಟ್ಟು ಜೋಕುಟ ಬೋರ್ಡು ಪಂತಿ ಬೀರ ಒಂದು ಬಲ್ಲ ಬುಕ್ಕರಾಟ ಕಂಚು ಉಂಟು ಉಳ್ಳ ಅವಳ ಚಟ್ನಿ ಅಂಡ ಚಟ್ನಿ ಉಪ್ಪಡಚಿಲ್ಲ ಕಲಿಪು ಗುಜ್ಜದ ಕಲಿಪು ಎಂಕ ಬೋಡ್ಸಿಂದ ಈ ಬಟಾಣ ತಿನ್ ಬಾಲ್ಪಡ ಉಪ್ಪಡು ಅಂಟು ಅಪ್ಪೆ ಮಾಡ್ಕೊಂತೀವಿ ಬೋಡ್ನ ತಿನ್ಬ ಬಟಾಣ ಬುಕ್ಕ ಹೊತ್ತದಲ್ಲ ಅಂಟದು ಅಂಚಿನ ಕಾಲ ಇನ್ನೈತ ನಮಕ್ ಇಲ್ಲಿ ಆಟಿ ಹಬ್ಬ ಅಂತ ಕಂಡ ಜೋಕ್ಲೆಲ್ಲ ಗೊತ್ತಿಸಿ ಕಾರ್ತಿಗಳು ಹಬ್ಬ ಅಂತ ಕಂಡೆಲ್ಲ ಗೊತ್ತಿದ್ದ ಜನವರಿ ಫೆಬ್ರವರಿ ಬೇಕ ನೆನಪುಂಡು ಬಾಕಿ ಪೂರ ನೆನಪುಂಡು ನಮ್ಮ ಆಟಿ ತಿಂಗಳು ಹಬ್ಬ ಅಂತ ಗೊತ್ತಿತ್ತು ಇನ್ನೈತೆ ಆತ ದೈವದ ನೇಮ ಕೋಲ ಇಚ್ಚಿ ನನಗ ಅಂಕು ಒಂಜಿ ಆಟಿ ತಿಂಗಳು ದೈವದ ಕೋಲ ನೇಮ ಇಚ್ಚಿ ಅಂಚ ಏನೈತೆ ಆಟಿ ತಿಂಗಳು ಬಾಕಿಲು ಮಾಡ್ಕೊಂಡು ಸೋಣ ತಿಂಗಳು ನನಗ ದೆಪ್ಪು ಅಂಚ ಏನಂದ್ರೆ ನಂಗೆ ಸೋಣ ತಿಂಗಳು ಆಟಿ ತಿಂಗಳು ಗೊತ್ತಾಪುಣ ಅಮಾಸೆ ತೀರ್ಥ ಅಮಾಸೆ ಚೌತಿ ಈ ಇಂಚಿನ ಎಟ್ಟೆಪ್ಪುದ ದಿನ ಅಂತ ನಂಗೆ ಗೊತ್ತಾಪುಣ ನಮ್ಮ ಈ ತುಳುನಾಡ ನನ್ನಾಡಲ್ಲ ನಮ್ಮ ಆಯ್ನಾತ್ ನಮ್ಮ ತೆರಿನಕ್ಕಳು ನಾನು ಜೋಕ್ಲೆ ಜವಣರಿಗೆ ತೆರಿಪಾದು ನಮ್ಮ ತುಳುನಾಡದ ಒವೇ ಒಂಜಿ ಅವಳು ಪದ್ರಾಡು ತಿಂಗಳು ಪದ್ರಾಡು ನಮ್ಮನೆದ ವಿಶೇಷವಾಯಿನ ಮಾನಾದಿಗೆದ ಈ ಪದ್ರಾಡು ತಿಂಗಳು ನಮ್ಮ ಪತೊಂದನ ಅವೇ ರೀತಿ ನಮ್ಮ ಈ ಆಟಿ ತಿಂಗಳದ ಒಂಜಿ ಕಟ್ಟು ಆಟಿ ತಿಂಗಳದ ಕಟ್ಟಲೆ ಇದೇನು ಮಾತ್ರ ನಮ್ಮೇದ ಆಪುಣ ರೀತಿ ನಡೆದ ಜವಣರಿಗೆ ನಮ್ಮ ತೆರಿಪಾಗ ಅಂಚನೆ ಒರಿಪಾಗ ಈ ಕಟ್ಟನ್ನು ಬುಳೆಪಾಗ ಅಂತ ಪಣ್ಣು ಹೆಂಗೆ ಈ ಪಾತ್ರೆ ಎರಡು ಪಾತ್ರೆ ಅವಕಾಶ ಕೊಟ್ಟು ನಂಚಿನ ಹೆಂಗೆ ಈ ನಮ್ಮ ಜೈತುಳ್ನಾಡು ಕಾಸರೋಡು ಹೆಂಗೆದ ಗುರುಕಾರ್ತಿಯನ್ನ ಕುಶಲಾಕ್ಷ ಕೊಡ್ತಾರೆ ಬೇರೆಲ್ಲ ಏನು ತರ ತಕ್ಕಾದು ಏನು ಬೇರೆ ಬಕ್ಕಾದು ದುಡ್ಡು ಎನ್ನ ಈ ರಟ್ಟು ಪಾತ್ರವು ಮುಗಿತಲ್ಲದ ಚೊಕ್ಕು ದಿವಸದಲ್ಲಿ ಜೈತುಳ್ಳು ನಮ್ಮ ತುಳುವೇರು ಆಚರಿಸುತ್ತಿದ್ದೇವೆ ಪಂಪಿನ ವಿಚಾರಟ್ ಅಂಚನೆ ನಮ್ಮ ಆಟಿದ ಪೊಳಪುನು ಬಾರಿ ಪೋತೊಟ್ಟೆ ತೆರಿಪಾಯಿ ನಂಚಿನ ಉಮೇಶ್ ಶಾಲ್ಯಾನ್ ಮೇರೆಗೆ ಮೋಕೆದ ಸೊಲ್ಮೆಲು ಅವೇ ರೀತಿ ನಮ್ಮ ಇಕ್ಕದ ಜವನೇರು ತುಳುನಾಡ್ದ ಕಟ್ಟಲೇನು ಮದೆ ಆವಂತೆ ಎಂಚ ಒರಿಪಾವಡು ಪಂಪಿನ ವಿಚಾರಟ್ಲ ನಮ್ಮ ಕರ್ತವ್ಯ ನಮಕ್ ನೆನಪು ಅಂತ ಕೋರಿಯರು ಇಂದು ಪೂರ ನಮ್ಮ ಕರ್ತವ್ಯ ನಮ್ಮ ನೆತೊಂದು ತುಳುನಾಡದ ಆಚಾರ ವಿಚಾರನ ಒರಿಪಾವನಂಚಿನ ಬೇರೆ ನಮ್ಮ ಮಾದರಿಟ್ಲ ಆವೋಡು ಪಂಪಿನಂಚಿನ ವಿಚಾರನ ತೆರಿಪಾಯರು ಬೇರೆಗೆ ನಮ್ಮ ಜೈತುಳ್ನಾಡು ಸಂಘಟನೆದ ಪರ್ವತ ಮೋಕೆದ ಸೊನ್ನೆರು ಅಂಚನೆ ನಮ್ಮ ಈತ ಈ ಲೇಸಿಗೆ ಮಲ್ಲ ಬಿನ್ನೆರಾತ ಬತ್ತಿನ ಅಂಚಿನಾರು ಕೇರಳ ತುಳು ಅಕಾಡೆಮಿದ ಕಾರ್ಯಂತರಾಯನ ಪ್ರದೀಪ್ ಕುಮಾರ್ ಮೇರೆ ಈ ಲೇಸಿದ ಬಗ್ಗೆ ಒಂಜಿರಟ್ಟು ಪಾತ್ರೆಗಳು ಬಂದು ಕೇಳೋಣ ಅಂತಲ್ಲ ವೇದಿಕೆಗೆ ಆಸೀನರಾಗಿದ್ದ ಈ ಲೇಸದ ಅಧ್ಯಕ್ಷರು ಅದೇ ರೀತಿ ಮಾತಾ ಗಣ್ಯ ಅತಿಥಿಗಳೇ ಪತ್ರರಂಜನ ಮಾತಾ ಭಿನ್ನಲೆ ನಮ್ಮ ಉಮೇಶ್ ಶಾಲೆ ಅಂದರೆ ಬಾರಿ ದೊಡ್ಡ ರೀತಿಯಲ್ಲಿ ಈ ಆಟಿ ತಿಂಗಳ ಬಗ್ಗೆ ಬಂದಿದೆ ನಮ್ಮ ಅಕಾಡೆಮಿದ ವತಿಟ್ಟು ಎಲ್ಲಂಜಿ 19 ತಾರೀಕು ದಾನಿ ನಮ್ಮ ಪಾವೂರದ ಕೈತಂದ ಸ್ನೇಹಾಲಯ ಪಂಥದಾಗಿ ಈ ಆಟಿದ ಬಗ್ಗೆ ಒಂದು ಕಾರ್ಯಕ್ರಮವನ್ನು ನಾವಿಂದ ಬಸರುಕಾದ
ನಾನು ಇಲ್ಲಿ ಮಾತೆಲ್ಲ ಆ ಕಾರ್ಯಕ್ರಮಕ್ಕೆ ಈ ಮೂಲಕ ಲೆತ್ತೊಂದಿಲ್ಲ ಸ್ವಾಗತ ಹೊಂದೊಂದಿಲ್ಲ ಆರ ಪಲ್ಲಕ್ಕನೆ ನಮ್ಮ ತುಳುನಾಡು ಇತ್ತೀಚಿನ ತನಕ ನಮ್ಮ ಸಂಸ್ಕೃತಿ ನಮ್ಮ ಈ ತುಳು ಸಂಸ್ಕೃತಿ ಉಂಟು 1000 ವರ್ಷದ ಸಂಸ್ಕೃತಿ ನಾವು ಈ ಭಾಷೆ ನಮ್ಮ ತುಳು ಭಾಷೆ ನಮ್ಮ ತುಳು ಜನಗಳು ಅಂಡ್ ಅದೇನು ಪರಿಪೂರ್ಣ ಒಂದು ವ್ಯವಸ್ಥೆ ಇಜ್ಜಿ ಅವು ಕಾಲಕ್ರಮೇಣ ನಮ್ಮನ್ನು ದೂರ ಒಂದು ಬೈತದೆ ಅವಾಗ ಕೇರಳ ಸರ್ಕಾರ ನಮ್ಮ ಕೇರಳ ತುಳು ಅಕಾಡೆಮಿನ 2007 ಸ್ಥಾಪಿಸಾಯನೆ ಇಂಚಿನ ಈ ಕಾರ್ಯಕ್ರಮ ಮಂತೋದು ತುಳು ಭಾಷೆಯಲ್ಲಿ ಸಂಸ್ಕೃತಿ ಪರಿಪಾಲನೆ ಒಂದು ಕೆಲಸ ಉಳ್ಕೊಂಡ ಒಂದು ಉದ್ದೇಶದಿದೆ ಅದೇ ರೀತಿ ತುಳುನಾಡು ಸಂಘಟನೆ ಕೆಟ್ಟ ಕೆಲಸ ಮಾಡ್ತದ ಮಸ್ತ್ ಕಾರ್ಯಕ್ರಮಗಳು ಆಯೋಜನೆ ಮಾಡ್ತದ ಮಸ್ತ್ ಕಷ್ಟ ಉಂಟು ಬಟ್ ಫಂಡ್ ಮಾಡ್ಕೊಂಡು నేను ಇಂಚಿನ ಕಾರ್ಯಕ್ರಮ ಮಾಡ್ಕೊಂಡು ಹೋದಾಗ ನಮ್ಗೆ ಆರ್ಥಿಕವಾಗಿ ಒಂದು ಸಹಾಯ ಕೊಡಾಕು ಈ ಕಲೆಕ್ಷನ್ ಮತ್ತೊಂದು ಕೊಡಾಕು ಮಸ್ತ್ ಭಂಗ ಉಂಟು ಅಪ್ಪ ನೆಟ್ ಸರ್ಕಾರದ ಒಂದು ಫಂಡ್ ನಮಗೆ ತಿಕ್ಕದಾಗ ಈ ನಿಟ್ಟಿಗೆ ನಮ್ಮ ಮಾತ್ರ ಸೇರಿದು ಈ ವ್ಯವಸ್ಥೆ ಗಟ್ಟಿ ಬಂತದೆ ನಮ್ಮ ಈ ಕಾಸರಗೋಡು ಈ ಭಾಗದ ತುಳು ಜನಗಳು ಮಸ್ತ್ ಸಂಸ್ಕೃತಿ ಜನಗಳು ಮಸ್ತ್ ಜನಗಳು ನಮ್ಮ ಉಮೇಶ್ ಶಾಲೆ ಯಾರು ಮಸ್ತ್ ಬಗ್ಗೆ ಗೊತ್ತುಂಟಾಗ್ತದೆ ಸತ್ಯ ಮಾಡಿ ಇಂಕ್ರಾಗ ಅರ್ಥ ಮಾಡಲು ಗೊತ್ತಿಸಿ ನಮ್ಮ ಹುಟ್ಟದ ಭಕ್ತಿಯಿಂದ ಬಳತೊಂದಲ್ಲ ನಮ್ಮ ಪಾತ್ರವೊಂದಲ್ಲ ನಮ್ಮ ಮಾತೃಭಾಷೆ ತುಳು ಇದನ್ನು ಮಾತ್ರ ಮಾಡೋದಲ್ಲ ತಂದಿನ ಸಂಸ್ಕೃತಿಯ ಬಗ್ಗೆ ನಮಗೆ ಒಳ್ಳೆ ಜ್ಞಾನ ಇಚ್ಚಿ ಅಪ್ಪ ಅಂದು ಗೊತ್ತಾಗೋದು ನಾಡ ಇಂಚಿನ ದಿಂಜ ತೆರಿ ನಕಲು ನಾವು ನೆತ್ತದು ಆ ವೇದಿಕೆಯಲ್ಲಿ ಮಸ್ತ್ ಜೋಕ್ಲೆಲ್ಲ ನಮ್ಮ ಇತ್ತದ ಜೋಕ್ಲು ನಮ್ಮ ಪ್ರಾಯದಾಗಲಿರಲಿಲ್ಲ ನಮ್ಮ ಶಾಲಾ ಮಟ್ಟರು ಅದನ್ನೆಲ್ಲ ಈ ರೀತಿಯಲ್ಲಿ ಕಾರ್ಯಕ್ರಮ ಮಾಡ್ಕೊಡು ಅವು ಅಕಾಡೆಮಿ ನಮ್ಮ ಮಾತು ಸೇರಿದಾಗ ಖಂಡಿತ ಮಾಡ್ಕೊಳ್ಳಿ ನನ್ನ ದುಂಬುಗು ಆ ರೀತಿಯ ಒಂದು ನಮ್ಮ ಮಾತೆಲ್ಲ ಸೇರಿದು ಮೀಟಿಂಗ್ ಮಂತದವಳು ಈ ರೀತಿ ಹೆಂಚಾಗಿ ದುಂಬು ಕೊನವಲಿ ಜೋಕು ನೋಡಿ ಎತ್ತು ನಂಚಿನ ಜನಕ್ಕೂ ನೋಡಿ ಎತ್ತು ಪ್ರತ್ಯೇಕವಾದ ಇತ್ತದ ಯಂಗ್ಸ್ಟರ್ಸ್ ಅಕ್ಲಿಗೆ ಗೊತ್ತಾಗೋದು ಯಾಕಂದ್ರೆ ನಮಗೆ ಅಕ್ಕಲು నేను ಮುಂದುವರಿಸೋದು ನಾಡ ಯಾರನ್ನ ಮಸ್ತ್ ವಿಚಾರ ಉಂಟು ನಮ್ಮ ದೈವ ದೇವಾಲಯದ ವಿಷಯಗಳು ಐತ ಬಗ್ಗೆ ಈ ಭಾರತದ ಸಂಸ್ಕೃತಿ ಇದು ಸಂಬಂಧಪಟ್ಟ ವಿಷಯ ಅವು ಏನೆಲ್ಲ ಗೊತ್ತಿಚ್ಚಿ ನಾನು ಒಂದು 15 ವರ್ಷ ನಾನು ಕಂಪ್ಲೀಟ್ ಇಜ್ಜಾಗ ಆ್ಯಪ್ನಲ್ಲಿ ಪರಿಸ್ಥಿತಿ ಬರ್ಬೋದು ಅಂಚಾಯರೆ ಬಲ್ಲಿ ನಮ್ಮ ತುಳುನಾಡದ ಈ ತುಳು ಮಣ್ಣು ನಮ್ಮ ಮಾತೆಲ್ಲ ಸೇರಿದೆ ಅವು ಅಕಾಡೆಮಿ ಮಾತ್ರ ಸೇರಿದಾಗಿ ನಿಖಿಲ್ ಅಂಚೆ ಸಂಘಟನೆ ಸುಮಾರು ಸಂಘಟನೆಗಳು ರಾಷ್ಟ್ರಗಳು ಐದು ಮಾತ್ರ ಒಂಜಿ ಸೇರಿಸಾದ ನಮ್ಮ ಇಂಚಿನ ಮೀಟಿಂಗ್ ಅದರಲ್ಲಿ ಸಭೆ ಮಂತ್ರದ ಬಗ್ಗೆ ಮಾಡ್ಕೊಂಡು ಒಂಜಿ ಉದ್ದೇಶ ನಮ್ಮ ಅಧ್ಯಕ್ಷರು ಮಾಡ್ತೇವೆ ಅವಾಗ ಖಂಡಿತವಲ್ಲ ಯಾಕೆ ನಮ್ಮ ಪೂರ್ಣವಾದ ಸಹಕಾರ ಉಂಟು ಕಾರಣ ಒಂದಿನದಾದ ಸರ್ಕಾರ ನಿಮಗೆ ಸಮರ್ಥ ಕೊಡ್ಬೋದು ನಮಗೆ ಫಂಡ್ ಉಂಟು ಅಪ್ಪ ಈ ಫಂಡ್ ಯೂಸ್ ಮಾಡ್ತಾ ನಾನು ದಿಂಜ ಕಲೆಕ್ಷನ್ ಮಾಡ್ತಂದು ನಮ್ಮ ಗಂಗಾವರಡಿದ್ದಿ ಒಟ್ಟಿಗೆ ನಮ್ಮ ಸಂಸ್ಕೃತಿ ನಮ್ಮ ಭಾಷೆ ನೀವು ಈ ಒಂದು ಕಲ್ಚರ್ ನಂತರದೆ ಅವು ಮಾತ್ರ ಮುರಳಿದ ಒಂದು ವಿಧಾನಸಭೆ ನಮ್ಮ ಕರ್ನಾಟಕದ ವಿಧಾನಸಭೆ ಚರ್ಚೆ ಆಗ್ತದೆ ತುಳು ಭಾಷೆದ ಬಗ್ಗೆ ಅವಾಗ ನಮ್ಮ ಸ್ಪೀಕರ್ ಲಾಂಗ್ವೇಜ್ ಬಗ್ಗೆ ಒಂದು ಎಡ್ಡ ಪಾತ್ರ ಮಾಡಿ ಅವಾಗ ಅಂಚೆ ಮಾತಾಡ ನಮ್ಮ ಏನು ಬುಡ್ದು ಬರಲಿ ಇನ್ನು ಬುಡ್ಡ ಇಟಿಗೆ ಹೋಗು ನಾವು ಅವಾಗ ನಮ್ಮ ಮಾತೆಲ್ಲ ಸೇರಿದು ಈ ವ್ಯವಸ್ಥೆ ಎಡ್ಡ ರೀತಿಯಲ್ಲಿ ಮುಂದುವರಿಸೋರು ಐಕಿ ತುಳುನಾಡು ಸಂಸ್ಥೆ ರಚನೆಲ್ಲ ಮಾತ್ರ ಸಹಕಾರಗಳು ನಮ್ಮ ಇಂದು ಮಾತ್ರ ಇಂದು ಈ ಕಾರ್ಯಕ್ರಮದಿಂದ ನೆಕ್ಸ್ಟ್ ಈ ಕಾರ್ಯಕ್ರಮ ಬರ್ಪಲ ಕಾರ್ಯದಲ್ಲಿ ಐಕು ತುಂಬು ಅಕಾಡೆಮಿಟ್ಲ ಇಂಥ ಕಾರ್ಯಕ್ರಮ ನಿಖಿಲ್ ಮಾತ್ರ ಲೆಕ್ಕೊಂಡು ನಿಖಿಲ್ ಮಾತ್ರ ಸದಸ್ಯರಿಂದ ಏನೇನು ಕುಟುಂಬಗಳು ಅವಾಗ ಖಂಡಿತವಲ್ಲ ಎಲ್ಲಂದ 15 ತಾರೀಕು ದಾನಿ ಒಂದು ಸ್ನೇಹಾಲಯ ಹೇಳ್ತಿದ್ದ ಅವಳಿಂದ ಬಂದ ಒಂದು 500 ಜನ ಈ ಅನಾಥ್ಯರು ಈ ಆರೋಗ್ಯ ಸಮಸ್ಯೆ ಮಸ್ತ್ ಜನ ಉಳ್ಕೊಂಡಿರಪ್ಪ ನಮ್ಮ ಐನೂರು ತೂಗಳು ಎಂಕ್ಲ ಸುರು ಕೂತು ಜನ ಮುರಳಿಯನ್ನು ಕೂತು ನನಗೆ ಗೊತ್ತಾಗಿದೆ ಮಸ್ತ್ ಎಡ್ಡ ಕೆಲಸ ಮಾಡ್ತಾರೆ ಅಪ್ಪ ನಡುಟ್ಟು ನಮ್ಮ ಈ ಆಟಿದ ದೇಶದ ಕಾರ್ಯಕ್ರಮ ತೀರ್ಮಾನ ಮಂತ್ರಿಗಳು ಕಡೆಗೆ ಅಲ್ಪ ದಿವಸಲ್ಲ ಅವಾಗ ಇಲ್ಲಿ ಮಾತಾಡೋದು ಏನು ಸ್ವಾಗತ ಮಾಡ್ತದಲ್ಲ ಅದೇ ರೀತಿ ನನ್ನ ದುಮ್ಮುಗು ನನ್ನ ಬರ್ಪಣಾಂಚಿನ ನಮ್ಮ 25 ವರ್ಷ ನಮ್ಮ ಈ ಮುಂದುವರಿಸುವ ಸಂದರ್ಭಗಳು ನಿಖಲು ಮಾತೆಲ್ಲ ಬರ್ತದ್ದು ನಿಖಲು ಒಟ್ಟಿಗೆ ಇರ್ತದೆ ಈ ತುಳು ಸಂಸ್ಕೃತಿಯನ್ನು ಒರಿಪಾವಣಿಸಿನ ಕೆಲಸ ಕೇರಳ ತುಳು ಅಕಾಡೆಮಿಲ್ಲ ಖಂಡಿತವಾದ ಮಾಡ್ಕೊಂಡು ಈ ವಾಗ್ದಾನ ನಿಮ್ಮ ಸಂದರ್ಭಗಳು ನಿಖಲಿಗೆ ಪರೊಂದು ಮಾತಾಡಿದ ಶುಭಾಶಯ ತೆಗೆದುಕೊಂಡು ಜೈ ತುಳುನಾಡು ಸಂಸ್ಥೆ ನಾವು ದುಂಬುಗಳ ಎಡ್ಡ ರೀತಿಯ ಕಾರ್ಯಕ್ರಮ ಅನ್ಕೊಂಡಾಗ ಕೇರಳ ತುಳು ಅಕಾಡೆಮಿ ಪೂರ್ಣವಾದ ಸಹಕಾರ ಕೊಡ್ಕೊಂಡು ಮಾತಾಡೊಂದು ಎಲ್ಲರಟ್ಟು ಪಾತ್ರ ಮಾಡ್ತವೆ ಜೈ ತುಳುನಾಡು ಕಾಸರಗೋಡಿಗೆ ಒಕ್ಕ ಕೇರಳ ತುಳು ಅಕಾಡೆಮಿ ಒಟ್ಟು ಸೇರಿ ನಡತು ನಾಟಕ ಮಿತ್ತ ಮತ್ತಾದ ಮೇಲೆ ಲೇಸಿದ ಗೊತ್ತಾಗ್ಲಿ
ಕುಶಲಕ್ಷ್ಮಿ ಮೇಡಮ್ ಅಂಚನೆ ಕೇರಳ ತುಳು ಅಕಾಡೆಮಿದ ಕಾರ್ಯಂತಿನ ಪ್ರದೀಪ್ ಸರ್ ಅಂಚನೆ ಆಟಿದ ಕೊಲ್ಲಾಪುರ ಬಾರಿ ಕೊಲ್ಲುಡು ಮಂತ್ಕೊರ್ನ ಅಂಚಿನ ಉಮೇಶ್ ಸರ್ ಅಂಚನೆ ಈ ಲೇಸು ಪಾಲ್ಪಡಲಿಕ್ಕೆ ಮಾತ್ರೆಗಳ ಮೇಲೆ ಸಂದಾಯ್ತು ಮತ್ತು ಈ ಬಾರಿ ಲಾಯ್ಕಡ ಆಟಿದ ಕೊಲ್ಲಾಪುರ ಬಂಡೇರು ಪಂಡ ಇಂಕೆ ಗೊತ್ತಿಪ್ಪನಲ್ಲ ಎಕ್ಕಡೆ ಇಂಕಿ ಎನ್ನ ಜನರೇಷನ್ ಗೊತ್ತಿಪ್ಪನಲ್ಲ ಎಕ್ಕಡೆ ಆಟಿ ಪಂಡ ಪತ್ರೊಡೆ ತಿನ್ಪು ನಾವು ತಜಂಕದ ಕಜಿಪ್ಪು ತಿನ್ಪು ನಾವು ಅಂಚಂದ ಪಂಡ ಅವು ದಯಗೆ ತಿನ್ಪೇದೇರು ಪಂಪಿ ನಾವು ಇತ್ತದ ಎಂಗ್ಲಿಲ್ಲ ಸಮೇತ ಕೆಲವೊಂದು ಸತಿ ಗೊತ್ತಿಪ್ಪು ಜಿ ಅಲ್ಲ ಮಾಡಕ್ಕೆ ಏನ್ಬೇದೆ ಇದು ದಾಯ ಅಂತ ತಿನ್ಪಿನಿ ಪಂಡ ಆ ಟೈಮುಡು ನಮ್ಮನ ಪೆರಿಯಾಕ್ಲಿ ಇಪ್ಪುನಂಚಿನ ಟೈಮುಡು ಈ ವರ್ಷದ ಕೊಡ್ತುಡು ಆಗ್ಲೇ ಪಿದೈಪೋದು ಬೆಂದ್ರ ಆ ಒಂದು ಇಜ್ಜಾನು ಪಂಪಿನಂಚಿನ ಕೊಡ್ತುಡು ಸುತ್ತಮುತ್ತ ತಮ್ಮನ ಇಲ್ಲಗೈತಲ್ಲಿ ತಿಕ್ಕುನಂಚಿನ ಸೊಪ್ಪು ತರಕಾರಿ ಕೂಡ ಎದೊಂದು ಆಯ್ತು ಆಪಿನಂಚಿನ ತಿನಸಿನ ಮಂತು ತಿಂದೊಂದು ಪೇರನ್ ಪಂಪಿನ ಒಂದು ಗಡ್ಡಿ ಅಂತ ಕೇಂದಿತ್ತೆ ಅಂಚನೆ ಇಂತ ಈ ಲೇಸ್ ಬಾರಿ ಕೊಲ್ಲುಡು ನಡತ್ ಬರ್ತದೆ ಇಂಕಿ ಲೇಸಿನ ಪಾಲ್ಪಡೆಯರ ಅವಕಾಶ ಮಂತು ಕೊರ್ನಂಚಿನ ಜೈತುಲ್ನಾಡು ಕಾಸ್ಕೋಡೆಗೆ ಅಂಚನೆ ಕೇಂದ್ರ ಸಮಿತಿದ ಮಾತ್ರೆಗಳ ಸೊಲ್ಮೇಲೆ ಸಂದೈತ ಮಲ್ತೊಂದು ಎನ್ನ ಎರಡು ಪಾತ್ರೆ ಮುಗಿತಲ್ಲಿ ಚುಕ್ಕಿದೀವಿ ಒಂದು ಲಸೊಲ್ಮೇಲೆ ಸುರುಕಾಗ ತುಳುನಾಡಿದ ಪುಣ್ಯದ ಮಣ್ಣಗೆ ಪುಣ್ಯ ಪಾಡುವುದು ವಿತರಣೆಡುಪುನ ಅಕಾಡೆಮಿದ ಕಾರ್ಯಂತರೆ ಅಂಚನೆ ನಮ್ಮ ಹಿರಿಯರಂಚನೆ ಮಾತಾಡಿದ ಮಾರ್ಗದರ್ಶನ ಕೊಡಬೇಕು ಅಂಚಿನ ಉಮೇಶನ್ನ ಕೇಂದ್ರ ಕಮಿಟಿ ಬೈದಿನ ಚಿತ್ರಲಕ್ಷ್ಮಿ ಮೇರೆ ಅಂಚನೆ ಸೇರಿನ ಮಾತೆರೆಗಳನ್ನ ಸುರುಕ ಪುಣ್ಯ ಇನ್ನೇ ಆಟಿಡೋರ ನಮ್ಮ ಒಟ್ಟಿಗೆ ಸೇರ್ಕ ಪಂಪುನ ಒಂಜಿ ಆಶನ್ ಮನಸ್ಸಿಗೆ ಒಂದು ನಮ್ಮ ಇಲ್ಲಿ ಆಟಿದ ಕೂಟದ ಕಾರ್ಯಕ್ರಮ ಮನ್ಪುಗಂತು ಪತ್ತೆರ ಪತ್ತೆರಿಯ ಓನ್ ಮನ್ಪುನಿ ಇಂದು ಕೆಂಡ ನಮಕ್ ಸುರುದಿಂಚಿ ಒಂಜಿ ಆಸಕ್ತಿನಿ ಕೇರಳ ಸರ್ಕಾರ ನಮಕ್ ಒಂಜಿ ಅಕಾಡೆಮಿ ಕೊಡ್ತುಂಡು ತುಳು ಅಕಾಡೆಮಿ ಆ ಅಕಾಡೆಮಿಡ್ ನಿರಂತರವಾದ ಚಟುವಟಿಕೆ ಆವೊಂದು ಕೊಡು ಅಡೆ ನಮ್ಮ ಪೋಂದು ಕೊಡು ತುಳುವೆರೆಗೆ ಒಂಜಿ ತರವಾಡದ ಇಲ್ಲಿ ಇತ್ತಿದ ಕಾವಡು ಮನ್ಪುನ ಒಂಜಿ ಆಸೆ ನಮಕ್ ಮಾತೆರೆಗೆ ಇರ್ತದೆ ಅಂಚ ಕೇನೊಂದು ಕೆಡ್ಡಸದ ಕಾರ್ಯಕ್ರಮ ಮನ್ಕೊಡೋದು ಕೇಂದ್ರ ಪಗಲ ನಮಕ್ ಅದನ್ನ ಅಧ್ಯಕ್ಷರಿಗೆ ಅನಾನುಕೂಲ ಇರ್ತದೆ ನಮಗೆ ಈ ಜಾಗಕ್ಕೆ ಮನ್ಪೆರೆ ಆಯ್ಜಿ ಇನ್ನೇ ಆಟಿದ ಕಾರ್ಯಕ್ರಮ ನಮಕ್ ಮನ್ಪೆರೆ ಒದ್ದಗದ ಕೊರಿಯರು ಐಕ್ ತಕ್ಕ ಕಾರ್ಯದರ್ಶಿಗಳು ಮಲ್ಲ ಮನಸ್ಸು ಕೇಂದ್ರ ಕಡೆ ಒಪ್ಪಿಂಡರು ಅಂಚನೆ ಅಧ್ಯಕ್ಷರು ಒಪ್ಪಿಂಡರು ಇನ್ನೇ ಅಧ್ಯಕ್ಷರು ಜಯನಂದರು ಭತ್ತದ ಹೋಯಿರಾರೆ ಬೇತೆ ಕೆಲಸ ಇರ್ತನೆ ಇರ್ತಾರೆ ನೀವು ಮುಂದುವರಿಲಿ ಬಂದಿರು ನಮ್ಮ ಒಂಜಿ ಅಕಾಡೆಮಿಡ್ ಕೇರಳ ಅಕಾಡೆಮಿಡ್ ಒಂಜಿ ಜೈತುಳ್ನಾಡ್ದಾಗ ಒಂಜಿ ರೇಸು ಮನ್ಪುನ ಕನಸು ನನಸಾಡು ನನ್ನ ನಮ್ಮ ದುಂಬುಗು ಅಕಾಡೆಮಿದ ಮಾತ ಕಾರ್ಯದ ಒಟ್ಟಿಗೆ ನಮ್ಮೆಲ್ಲ ಇತ್ತೊಂದು ಈ ಗಡಿ ಪ್ರದೇಶ ಕೇರಳ ಕರ್ನಾಟಕದ ಗಡಿ ತುಪ್ಪನ ಈ ಒಂದು ಜಾಗದ ತುಳುವೇರು ಮಸ್ತ್ ಉಳ್ಳೇರು ಅದನ್ನ ಒಂಜಿ ಸಮಸ್ಯೆ ಹತ್ರ ಹೆಚ್ಚಿನಕ್ಕಲು ನಮ್ಮ ತುಳುವೇರು ಮಲಯಾಳ ಕಲ್ತೊಂದುಳ್ಳೇರು ಒಂಜಿ ಮೇಟೆ ಕನ್ನಡ ಭಾಷೆದ ಕನ್ನಡದ ಒಂಜಿ ಅಧೋಗತಿಗೆ ಹೋಗೊಂಡು ತುಳು ಅಂತೂ ಗೊತ್ತಾಗದೆ ಅಡಿಗೆ ಬೂರೊಂದು ಅಂಚಿತ್ತಿನ ಈ ಸಂದರ್ಭಡು ಈ ಮೂರು ತುಳು ಅಕಾಡೆಮಿ ಆತಿನ ಆ ಮುಖಾಂತರ ತುಳುವೆರೆಗೆ ತುಳು ಭಾಷೆ ತುಳು ಸಂಸ್ಕೃತಿದ ಒರಿಪು ಪಡೋದು ಮುನ್ಪಡ್ದೆ ಹೆಚ್ಚಿನಲ್ಲ ಎಡ್ಡಂತಿನ ಕೆಲಸ ಆವಡು ಬಂದ್ಪಡ ನಿರೀಕ್ಷೆ ನಮಗೆ ಇತ್ತದ ಕಾರ್ಯಂತೆರಡು ಈ ಒಂದು ನಮಗೆ ಈ ಒಂಜಿ ಕೂಡು ಪಟ್ಟಂಗನ ಮನ್ಪೆರೆ ಒಂಜಿ ಅವಕಾಶ ಮತ್ತು ಕೊರನೆ ಕಾರ್ಯಕ್ಕೆ ನಾನು ಈ ಕೇರಳ ಅಕಾಡೆಮಿಗೆ ಎನ್ನ ಉಡಲ್ ದಿನ ಸೊಲ್ಮೇಲೆ ಪಣೋದಿಲ್ಲ ಅಂಚನೆ ನಮ್ಮ ಸದಸ್ಯರು ದೂರ ದೂರದ ಊರುದ್ದಕ್ಕೂ ಮಸ್ತ್ ಜನ ನಮ್ಮ ಡುಪ್ಪುನಿ ನಮ್ಮ ಹೆಚ್ಚಿನಕ್ಲೇನು ಕೂದಲ ಗೊತ್ತಿದ್ಯಾ ಚಿತ್ತನಕ್ಲೇನು ಮಾತೆರೆಲ್ಲ ಒಟ್ಟಿಗೆ ಸೇರಿಸೋನಂಚಿನ ಒಂಜಿ ಕಾರ್ಯ ನಮ್ಮ ಮನ್ಕೊಡ ಹಾಕೊಂಡು ಅವತ್ತಂದ ಇನ್ನೇ ಭತ್ತದ ಸೇರ್ದನೆ ಒಂದು ಜನ ಅದು ಪಾಂಡ ಈ ಕೊರ್ಲದ ಉಡಲ್ಗೆ ಯಾನು ಕುಡೋರರು ಎಡ್ಡೆರ್ಕೊಂಡು ಬೈಕೊಂಡು ಇನಿ ಆಟಿದ ನೆನಪುನ ನಮ್ಮ ಇನಿ ಮಂತ ಕೊರ್ಲೋಡು ಉಮೇಶನ್ನೇ ಬಾರಿ ಸೊಪ್ಪಡು ಪಂಡದ ಕೊರಿಯಲ್ಲಿ ಆಟಿ ಒಂಜಿ ತಿಂಗೋಲು ಆಟಿ ಬರ್ಬಾರ್ದು ಹೆಚ್ಚಾದ ಅವಳು ಮೂಲ ಇತ್ತೆ ಆಟಿದ ಗಮ್ಮತ್ತುಲು ಆವೊಂದುಂಡು ಖಂಡಿತವಾದ ಆಟಿ ಕಷ್ಟದ ದಿನ ಆ ಕಷ್ಟದ ದಿನನು ನಮ್ಮ ನೆನಪು ಮನ್ಕೊಡಾಯಿನಿ ಆನಿ ಎಂತ ಹಿರಿಯಕ್ಕೂ ಕಷ್ಟ ಬೈದೇರು ಮನ್ಪನೆ ನೆನಪು ಮನ್ಕೊಂಡು ಆ ದಿನದ ನಮ್ಮ ಕೂಡ ಅನುಭವಿಸೋದು ಮನ್ಪನೆ ಆಗ್ತದೆ ಕಾಲ ಬದಲಾಗ್ತದೆ ಮಸ್ತ್
ಜನಗಳು ಮಸ್ತ್ ಬದಲಾಗ್ತೇವೆ ಅಂದ ಆನಿದ ಬಂಗನ ನಮ್ಮ ನೆನಪು ಮಂತದ್ದು ಆನಿದ ಕ್ರಮನು ಆನಿದ ಕಟ್ಟಲೆಯನ್ನು ಒರಿಪನ ಪ್ರಯತ್ನ ಮಂತಂದು ನಮ್ಮ ದುಂಬದ ಪೀಳಿಗೆಗೆ ನೇನು ತೆರಿಪಾವಂದು ಪೋಯಿ ನಮ್ಮ ತುಳು ಆಚಾರ ವಿಚಾರ ಸಂಸ್ಕೃತಿಯನ್ನು ಒರಿಪಾವನೆಟ್ಟು ನಮ್ಮ ಚನಿರದ ಸೇವೆಯನ್ನು ಸಂದಾಗ ಅಂದು ಪನೊಂದು ಈ ಅಧ್ಯಕ್ಷೆಯ ಕುರಿಕರ್ ಮೇಲೆ ಪಾತ್ರೆಗೆ ಮುಗಿತರದ ಬಟ್ಟನೆ ಒಂದಿದೆ ಅಂಜನೆ ನಮಗೆ ಆಟಿದ ಬಗ್ಗೆ ತೆನಸಲೆ ಮತ್ತು ನಮ್ಮ ಸದಸ್ಯರು ಕರೆದಿದೆ ಇನ್ನು ಮಾತೆಲ್ಲ ನಮ್ಮ ಪಟ್ಟದ ತಿಂತಾದ ನಮ್ಮದು ಎರಡು ಪಾತ್ರೆಯನ್ನು ಮುಗಿತಾರ ಸ್ವಲ್ಪ ನಡಪಾಯರಿಗೆ ಮೂಲು ನಮಗೆ ಅನುಮಾನ ಕೊರ್ತಿನಂಚಿನ ಕೇರಳ ತುಳು ಅಕಾಡೆಮಿಗೆ ಸೊಲ್ಮೆ ಸಂದ ಆಯ್ತು ಅಂತಲ್ಲೇ ಅಂಚನೆ ನಮ್ಮ ಜೈತುಲ್ನಾಡು ಸಂಘಟನೆ ಒಂದು ನೆನಪದ ಕಾಣಿಕೆನ ಕೊರಡು ನೆನಪದ ಕಾಣಿಕೆ ಬುಕ್ಕ ತುಳು ಲಿಪಿ ಚಾರ್ಟನ್ ಅಕಾಡೆಮಿಗೆ ಕೊರಡು ಬಂದು ಕುಶಲಾಕ್ಷಿ ವಿಕಣ್ಣತೆ ತಮ್ಮೆರಟ ಕೇನಂತಲ್ಲೇ ಪ್ರದೀಪ್ ಕುಮಾರ್ ಮೇರೆ ನೆನಪದ ಕಾಣಿಕೆ ದೆತನೋಡು ಪಂತೆ ಕೇನೋ ಅಂತ ಅಂಚನೆ ನಮ್ಮನ ಇಲ್ಲಿಂದ ಈ ಲೇಸ್ KCN ನ್ಯೂಸ್ ಇಟ್ಲ ಪ್ರಚಾರ ಮಲ್ಪೆರಗುಲರಿ ನಮ್ಮ ಮಾಜಿ ಉರ್ಕರ್ಲಾಯ್ ನಂಚಿನ ಹರಿಕಾನ್ ಸಾಲೆ ಮೇರೆಗ್ಲ ಮೋಕೆಟೆಯನ್ನು ಸ್ವಲ್ಪ ಸಂದಾಯ್ತಂತೊಲ್ಲೆ ಅಂಚನೆ ನಮ್ಮ ಇಲ್ಲಿಂದ ಲೇಸನ್ ಪಡಿಪಿರೆ ಪಂಪಿನಂಚಿನ ಯೂಟ್ಯೂಬ್ ಚಾನಲ್ ನಮ್ಮ ಒತ್ತು ಕಾರ್ಯಂತರ ಆಯ್ನಂಚಿನ ಪ್ರವೀಶ್ ಕುಲಾಲ್ ಮೇರೆಲ ಅಯ್ಯ ಪ್ರಸಾರ ಮಲ್ಪೆರಗುಲೇರಿ ಪಡಿಪಿರೆ ಚಾನಲ್ ಮಾತೆರೆಗ್ಲ ಸ್ವಲ್ಪ ಸಂದಾಯ್ತಂತೊಲ್ಲೆ ಅಂಚನೆ ದುಂಬಾಗ ಇನಿತ ಈ ಲೇಸಿನ ಮುಗಿತಲದ ಚುಕ್ಕಿ ದಿಯರಿಗೆ ನಮ್ಮ ಬದ್ದು ಸೇರುವಂತ ಅವೇ ರೀತಿ ಇನಿತ ಈ ಲೇಸಿಗೊಂದು ಸ್ವಲ್ಪ ಸಂದಾಯಿತ ಮಲ್ಕೊಡು ಪಂತ್ ನಮ್ಮ ಜೈತುಲ್ನಾಡು ಕಾಸರಗೋಡಿಗೆದ ಒತ್ತು ಕಾರ್ಯಂತರ ನಂಚಿನ ಪವಿತ್ರ ಮೆರಟೆ ಅಂತ ಕೇಳೋಣ ఒక కేరళ ತುಳು ಅಕಾಡೆಮಿ ಒಟ್ಟು ಸೇರಿಕೆಡು ನಡಪನಂಚಿನ ಆಟಿದ ಕೋಟ ಈ ಲೇಸಿದ ಗುರ್ಕಾರ್ಮೆರಾಯಿನ ಕುಶಲಾಕ್ಷಿ ವಿಕುಲ ಮೆರಗಿಯನ್ನು ಸೊಲ್ಮೆನ್ ಸಂದೈತ ಮಂತೊಂದುಲ್ಲೆ ಅಂಚನೆ ಈ ಲೇಸಿದ ಮಲ್ಲ ಬಿನ್ನೆರಾಯಿನ ಕೇರಳ ತುಳು ಅಕಾಡೆಮಿದ ಕಾರ್ಯಂತೆರಾಯಿನ ಪ್ರದೀಪ್ ಕುಮಾರ್ ಮೆರೆಗಲ ಎನ್ನೋಡ ಇದ್ದಿನ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೆ ಅಂಚನೆ ಕೇಂದ್ರ ಕಮಿಟಿಡ್ ಬಿನ್ನೆರಾದ ಬತ್ತಿನಂಚಿನ ಚಿತ್ರಾಕ್ಷಿ ಒತ್ತು ಕಾರ್ಯಂತೆರಾಯಿನಾರು ಸಂಘಟನಾ ಕಾರ್ಯಂತೆರಾಯಿನ ಚಿತ್ರಾಕ್ಷಿ ಮೆರೆಗಲ ಎನ್ನೋಡ ತಿಂದಿನ ಸೊಲ್ಮೆನ್ ಸಂದೈತ ಮಂತೊಂದುಲ್ಲೆ ಅಂಜನೆ ಈ ಆಟಿದ ಕೂಟಡು ಆಟಿದ ಪಲಬನು ಪೊರ್ಲಡೆ ಪಂಡಿನಂಚಿನ ಉಮೇಶ್ ಸಾಲ್ಯಾನ್ ಜೈತುಳನಾಡದ ಸದಸ್ಯರಾಯಿನ ಉಮೇಶ್ ಸಾಲ್ಯಾನ್ ಮೇರೆಗಲ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೆ ಅಂಚನೆ ಈ ಲೇಸನ ಸುಧಾರಣೆಂಚಿನ ಕಾರ್ತಿಕ್ ಜೈತುಳನಾಡು ಕಾಸರಗೋಡಿಗೆದ ಒತ್ತು ಗುರುಕರ್ಲಾಯಿನ ಕಾರ್ತಿಕ್ ಮೆರೆಗಲ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೆ ಅಂಚನೆ ಮೊಲ್ಸೇರ್ ನಂಚಿನ ಜೈತುಳನಾಡು ಕಾಸರಗೋಡಿಗೆದ ಮಾತ ಸದಸ್ಯರಿಗೆಲ್ಲ ಬತ್ತಿನ ಬಿನ್ನೆರೆಗೆಲ್ಲ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೆ ಅಂಚನೆ ಕೇರಳ ತುಳು ಅಕಾಡೆಮಿದ ಸದಸ್ಯರಿಗೆಲ್ಲ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೆ ಈ ಲೇಸನ ಮುಗಿತಾನ ಮಂತೊಂದುಲ್ಲ ಮಾತೆಲ್ಲ ಕನೆಕ್ಟ್ ನಂಚಿನ ಉಪಹಾರಗಳು ಈ ಆಟಿದ ಕೆಲಸನ ಹೋಗಿಡದಲ್ಲಿ ಒಂದು ಪಟ್ಟದ ತಿಂದ ಮತ್ತು ನಮ್ಮದು ಈ ಲೇಸನ ಮುಗಿತಾನ
ನಿಗ್ಲಿಗೆ ಇಷ್ಟ ಆದಿಪ್ಪು ನಿನ್ನೆ ಇಷ್ಟ ಆಂಡನಂಡ ಒಂದು ಲೈಕ್ ಪಡೆ ಅಂಚನೆ ಏರು ಮಾತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಆಯ್ನ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಮುಖ್ಯವಾದ ಶೇರ್ ಮಲ್ಪಲೆ ಒವ್ವಾಲ ನಿಕ್ಲ ಅಭಿಪ್ರಾಯಗಳು ಇತ್ತಂದಂಡ ಕಮೆಂಟೆಡ್ ತೆರಿಪಾಲಿ ಕೇಂದ್ರ ನಿಕ್ಲ ಭಿನ್ನಯ ಮಂದೊಂದಲೆ ಆಯ್ನಾತ್ ಬೇಗ ನನಂಜಿ ವೀಡಿಯೋದೊಟ್ಟಿಗೆ ನಿಗ್ಲು ತುಂಬ ತಿಕ್ವೆ ಸೊಲ್ಮೇಳು